లైఫ్ కూడా ఫస్ట్ టైం పడిన బెత్తలే తూనాక సులభ అందు తోచిండు ఇంకేమి లేట్ లక్కి ఆళ్ళ లేట్ లక్కన కొడ్డు చెప్పిన కొంచెం జరగంటే ఒకటి చేపడుతున్నాను అయితే కేటి నిద్రనే బయట దాయిక పరి చెప్పాలండి సరేపోయినా చిన్న వందు పరింది ఇలాగ నిద్రలేచి చాలేచి తిండి పుండి కొడేదాన్ని ఇస్తున్నది కొడ పిల్లకైతే గట్టి మళ్ళీ తినకి తోచదంత కొడేదాన్ని ఇస్తున్న పిల్లకైతే అడ్డే ఉండు చావుంది మామిది ఇది పరియేరు అట్లా వేగలక్ మామిజ్జి మామిల ఏಳರೆ లక్కనాಗ ಏಳು ಕಾಲಾಪು ಮಾಮಿ ಲಕ್ಕನಾಗ ಮಾಮಿది ಯಾವಿನ ಲಕ್ಕನಾಗ 7 ಮುಕ್ಕಾಲು ಆಗ್ತದೆ ಫಸ್ಟ್ ಟೈಮ್ ನೀರು ಲೇಟ್ ಲಕ್ಕಿ ಅವು ತರಬೇನೆಲ್ಲ ಅವನಿತ್ತು ನಾನು ನಿದ್ರೆಲೇಚಾಂಡ ಅಂಚ ಎಚ್ಚರನೇ ಐಚಿ ಕಾಂಡೆ ಅಂಚ ನಾನೈತೆ ಚಾಪುರ ಅವಡಾಕಿ ಬೇಲಿ ಉಂಡು ಮಸ್ತ್ ಇನ್ನು ಇಲ್ಲಲೇತ ಪೂರವರ ಫುಲ್ ಮುರಂಡಿದೊಕ್ಕ ಪೋಪುರನೆ ಅಂಚಿಂಚಿ ಇಲ್ಲದప్పుడు ಅಂಚನೆ ಉಂಡು ಫುಲ್ ಕ್ಲೀನ್ ಮಾಡ್ತಾರುಂಡು ಅಂಚನೆ ಇತ್ತೆ ಕಾಂಡೆನಿ ಇಲ್ಲಕ್ಕೆ ಇತ್ತೆ ಬರ್ತೀರಿ ಕೊಡು ಫೋನ್ ಮಾಡಿದ್ದೆ ಸೀರೆ ಕಾಣದೆ ಬಲ್ಲನ್ನು ಸಾರು ಬರ್ತೀರಿ 6 ಗ್ಲಾಸ್ ಹಾಕುರದಿದ್ದು ಕಾರಿಗೆ ಶೀರೆನು ಕೊರ್ಕಣ್ಣಮ್ಮ ಇಪ್ಪದ ಪಚ್ಚ ಬೇಸ ಆರ್ನ ನೀಲಿದ ಸೇಮ್ ನೀಲಿ ಅಡಿಗೆಲಕ್ಕನೆಡೆ ಒಂದಿತ್ತೇರು ಬೆತ್ತು ಕೊಟ್ಟು ಜಾರಿಂದ ಸೀರೆ ಮಾವಿಪ್ಪನಾಗ ವರ್ಷ ಎಲ್ಲ ಕೊಡ್ತಿದ್ದೀರಿ ಬೆಂಕಿ ಒಂದು ವರ್ಷ ಕೊರ್ರ ಆಗ್ತಿದ್ವಿ ಸುಮಾರ ಕೊಡ್ತೀವಿ ಶಾಪುಂಡ ಬ್ಲೌಸ್ ಫುಲ್ಲಲ್ಲ ಜಾತ್ರೆಗೆ ಗೊತ್ತಿಲ್ಲ ಅದೇ ಕೂಡ ಕಿರ್ಮಣ್ಣು ಮಾರ ಸಿಕ್ಕಿ ಬೇತಾರ ಹರೇ ಕೃಷ್ಣ ಇನ್ನು ಡೇ 4 ದೇವಸ್ಥಾನಕ್ಕೆ ಬಿದ್ದಾಡ್ದಪುರ ಉಳ್ಳೇರು ಮಾತೆಲ್ಲ ವೈದ್ಯರು ಚಂದ್ರ ಎಲ್ಲ ಬರ್ತಿಲ್ಲ ಇನ್ನು 4ನೇ ದಿನ ಇಂಕಲ ಜಾತ್ರೆದ ಕೃಷ್ಣನ ಕೋಟೆದ ಗಾಡಿ ದತ್ತೊಂದಿತ್ತ ಅವಿನಿ ಸರಿಯೇ ಇಜ್ಜಿ ಇತ್ತಂಚೂರು ಬ್ಯಾಟ್ರಿ ದಾತನ ಆಯ್ತೊಂದು ಅದಕ್ಕೆ ಅಂಚ ಮಾತೆಲ್ಲ ಬಂದು ಆದ್ರೆ 3 ದಿನಕ್ಕೆ ಬರ್ತದೆ 3 ದಿನಂತೆಲ್ಲ ಗಾಡಿ ದೇವಸ್ಥಾನಕ್ಕೆ ಹೋದು ತಿಪ್ಪನೆ ಹರೇ ಕೃಷ್ಣ ಎಂಗ್ಲು ರೀಚ್ ಆಯ ದೇವಸ್ಥಾನಗ ಯೋಗಿ ತಕ್ಕ ಬನ್ನಗನೆ ಟಪ್ಪು ತೀಯರು ಐ ಕರಿ ಬಂದ್ಬಿಡ ಕಾಸು ಪೂರಲ್ಲ ಉಂಡು ಒಂದು ಆಲ್ರೆಡಿ ನಾವೊಂದುಂಡು ಇನಿ ಡ್ಯಾನ್ಸ್ ಅವನುಂಡು ಕೃಷ್ಣ ಗೊಂಜಿ ಸಾಂಗ್ ಕೃಷ್ಣకు ಗೊತ್ತಿಲ್ಲ ಅಲ್ಲ ಭರತನಾಟ್ಯ ಅವನುಂಡು ಓಕೆ ಇಂಕ್ಲು ದೇವಸ್ಥಾನದ ಲೈಫ್ ಹೋದ್ ಬರ್ತಾ ಬೊಕ್ಕ ತಿಕ್ಕು ಮೈಕ್ ಉಂಡತೆ ಹೊರವರ ಸರಿ ಇಪ್ಪುಂಡು ಹೊರವರ ದಾದಂದಿಜ್ಜಿ ನೆಟ್ಲಾತೆ ಫ್ರಜ್ ಮೈಕ್ ವಾಡ್ದು ಯಾನು ವೀಡಿಯೋ ಮನ್ಪೆ ಪಂಡೆ ಎಂಕ್ಲು ಮೈಕ್ ಕಡೆ ಪಾತರೊಂದಿತ್ತೆ ಬಟ್ ಅವು ವೀಡಿಯೋನೇ ಬೈದಿಜ್ಜಿ ಪಂಡ ಮೆಲ್ಲ ಮಸ್ತ್ ಮೆಲ್ಲ ಕೇಳೊಂದಿತ್ತುಂಡು ವಾಯ್ಸ್ ಅಂಚ ಯಾನು ಕೂಡ ವಾಯ್ಸ್ ಓವರ್ ಕೊರ್ಕ ಅಂದಿನಿ ಬೊಕ್ಕ ಫಸ್ಟ್ ಇನಿ ಏಪಲ ಯಾನು ಮೈಕ್ ಪಾಡ್ನಾಗ ಉಂಡತೆ ಮೊಬೈಲ್ ಗಿಂಚ ಆಯ್ತಾ ತಿಕ್ಕನಾಗ ಮೊಬೈಲ್ ಸ್ವಿಚ್ ಆಫ್ ಆವಂದಿತ್ತಂಡು ಸೊ ಇನ್ನಿಲ ಕಾನತ್ತು ತುಯ್ಯ ಇನಿ ಒಂತ ಆವಂದಿತ್ತಂಡು ಮೈಕ್ ಸ್ಟಾರ್ಟಿಂಗ್ ತುಯ್ಯರತ್ತನಿಕ್ಲ ಮೈಕ್ ಕಡೆ ಪಾತರ್ನ ಐಟು ಮಸ್ತ್ ಒಂಥರ ಮಸ್ತ್ ಜೋರು ಪಾತಿರ್ ಲೆಕ್ಕ ಕೇಂಡು ಚೂರು ಅಡ್ಜಸ್ಟ್ ಮಾಡ್ತಾನೆ ಓಕೆನಾ ಕರ್ಕಶ ವಾಯ್ಸ್ ಲೆಕ್ಕ ಕೇಂಡು
ಕೈತಲ್ ಪತ್ತೊಂದಿತ್ತ ಅಂಚ ಫಸ್ಟ್ ಟೈಮ್ ಯೂಸ್ ಮಲ್ಪನತ್ತ ಸರಿ ಗೊತ್ತಾ ಒಂದಿಜ್ಜಂಡು ಬಟ್ ನಮ್ಮ ಮೆಲ್ಲನೆ ಪಾತಿರೊಂದಿತ್ತ ಬಟ್ ಅವು ಮಸ್ತ್ ಪಾತಿರ್ಲಿಕ್ಕೆ ಏನೊಂದಿತ್ತು ಅಂಚ ಮೂಲಿತ್ತ ಎಂಕ್ಲ ಮೈಕಡ್ ಪಾತಿರೊಂದಿತ್ತಲ್ಲ ಎಂಕ್ಲ ವಾಯಸ್ಗೆ ಏನೊಂದಿಜ್ಜಂಡು ಅಂಚನೆ ಇನಿ ಸಂಜೆ ತುಂಡೈತೆ ನಾವು ಎಂಕ್ಲ ದೇವಸ್ಥಾನದ ಬಲಿ ತಗೊಂಡಿಪ್ನಾಗ ಒಂಜಿ ಜನ ಮೊಬೈಲ್ ವೀಡಿಯೋ ಮಲ್ ತೊಗೊಂಡಿತ್ತೇರು ಬಟ್ ಪಾಪ ಮೊಬೈಲ್ ಆನ್ ಮಲ್ದಿಜ್ಜಂಡು ನೈಕ್ ಸಂಜಿತ್ ಹೋದು ಆನ್ ಮಲ್ತು ಕೊರಿ ಐಕ್ಯಾನ್ ಪಣ್ಣುದಿತ್ತಾಡಿ ಒಂಜಿ ಸಮಾಜ ಸೇವೆ ಮಲ್ತು ಬರ್ತದ ಆದ ಪನ್ಲ ಬಂಡದು ಅಂಚ ಪೂರ ಕತೆ ಎಂಕ್ಲ ಮೈಕ್ ಇತ್ತದಿಲ್ಲ ಮೈಕಡ್ ಪಾತಿರಾಗ ವಾಯ್ಸ್ಗೆ ಏನೊಂದು ಇಜ್ಜಂಡು ಬೊಕ್ಕ ಎಂಕ್ ಮಸ್ತ್ ಪೂರ್ತು ಮೈಕ್ ಪಾಡ್ದು ವೀಡಿಯೋ ಮಲ್ಪರೆಲ್ಲ ಅಪ್ಪುಜಿದ ಅದೇ ಗೊತ್ತು ನೆನೆ ಮೊಬೈಲ್ ಚಾರ್ಜ್ ಉಂಟು ಜತ ಎಂಕ್ ಪವರ್ ಬ್ಯಾಂಕ್ ಪಾಡೊಂದು ಇಪ್ಪಡು ಅಪ್ಪುಂಡು ಪವರ್ ಬ್ಯಾಂಕ್ ಪಾಂಡ ಎಂಕ್ ಮೈಕಡ್ ಪಾತಿರ ಅಪ್ಪುಜಿದ ಅದಕ್ಕೆ ಪಂಡ ಮೈಕಡ್ ಪಾತಿರ ದಂಡ ಆಯ್ತು ಒಂಜಿ ಕುಟ್ಟುಂಡು ಐನ್ ತಿಕ್ಕವಡು ಮೊಬೈಲ್ಗೆ ಅವ ಅಪ್ಪುಜಿ ಅಂಚ ಅದು ಪೂರ ಪ್ರಾಬ್ಲಮ್ಮೆ ಹೊರ ಮೈಕಡ್ ನಮ್ಮ ಪಾತಿರೊಂದು ಇತ್ತು ಫುಲ್ ಚಾರ್ಜ್ ಇಪ್ಪುನಾಗ ಅವೊಂಜಿ 5 minutes ಇಡು ಖಾಲಿ ಅಪ್ಪುಂಡು ಎನ್ನ ಚಾರ್ಜ್ ನಮ್ಮ ಬಾಚು ಅನ್ನಂಡದೆ ಗೊಂಬೆ ದಿಲಾಯ್ತಿಲ್ಲ ಅಂತಾರೆ ಎರಡವರ ಪಾತ್ರ ಪದ ವರ್ಕ ಬಾಚು ಅಲ್ಲ ಜುಲಿ ಆರ್ ಮೊನ್ನೆ ತೋಜ ಒಂದಿಜ್ಜರು ಹೊರ ತೋಜಲೆ ಬಾರಿ ಸೋಕ ಒಂದುಂಡಾವೆ ಬಾಚು ಅನ್ನ ಡ್ಯಾನ್ಸ್ ಗೊಂಬೆದು ಲೈ పోయా పోయా చెప్పలే సూపర్ ఏరాళ్ళ పాడిన పాడలి పాడి సొద్దాపడు పూలుండు వేసి కూడా పాడుతున్నా బరమన పాడనా ಆಪುಡ ನಮ್ಮ ಪ್ರಜ್ಜು ಹೋಗ್ಬೇಕಿತ್ತೆ ಅಡ್ವಾಡ್ಸೈಡ್ ಹೋದಿಂಚ ಗೊಂಬೆ ಮಗುರು ಅಂದ್ ಪ್ರಜ್ಜು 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 ಅದು ಬಿಡಿಯರು 700 ಬಾಚಣ್ಣ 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 ವಾರಿಸ್ತಾರೆ ಪ್ರಜ್ಜುಲ್ಲಾಗ ಆರ್ಪಿದ 50 ಸೀರೆನಾ ಗೊತ್ತಿಜ್ಜಂಡು ವಾರ ಅಂಚೆ ಸುಜಾತ ಕರ್ಗುಲ್ಲ ಆಡಿತ್ತೇನೆ ಸಂಜಿತ್ ಸರ್ ಅಜ್ಜೆಲ್ಲ ಬಂದಿಲ್ಲ ಎಲ್ಲಿರ್ತು ಓಜವ ಇದು ಹೊಲ ಚಕ್ಕಲ ಜೀತಂಡೆಲ್ಲ ಬರೋದು ವಿಜಯ ಕಾಲ ಜೀತಂಡೆಲ್ಲ ಅಜ್ಜೆಲ್ಲ ಊರ್ಚರ್ನೆ ಅವ್ ಮಾರ್ರೆ ಆರ್ ಪಂಡ್ರೆ ಪಂಡ್ರೆ ನಮ್ಮದ ಪೋಪ ಬಲಿತ್ತೊಟ್ಟಗು ದೇವರನೊಟ್ಟಗು ಅಟ್ಲೆ ಒಂಚು ಸುತ್ತಿ ಬಂದಾಗ ಬಚ್ಚಿದು ಹೋವತ್ತೆ ಪ್ರಜ್ಜುನ ಗೊಂಬೆ ಒಂಚೆ ಸೈಡ್ ಆಗುಂಡು ಪ್ರಜ್ಜುಕೊಂಡು ಸಂಜೆ ತಾನು ಅವು ಸರ್ಕೊಂಡು ಪ್ರಜ್ಜುನ ಆಗುಂಡು ದುನ್ನೊಂಡು ದುನ್ನೊಂಡು ಪ್ರಜ್ಜುಂಡ ಮಾಡು ಬಿಡ ಬರಬಹುದಿತ್ತು ಈ ಮಾಡು ಬಿಡ ಬರಬಹುದಿತ್ತ ಆಯಸರ್ತ ಹೋಗಿತ್ತೆ
ಲೈಫ್ ಫುಡ್ ಫಸ್ಟ್ ಟೈಮ್ ಪಾಡ್ನ ಬೇತಲೆ ತೂನಾಗ ಸುಲಭ ಅಂತ ತೋಚಿಂಡು ಸುಚಿತ್ರನ ಕಂಡನಿ ಮನೆಗೆ ಬಂತು ನಾವು ಸುಚಿತ್ರನ ಕಂಡನಿ ಪುತ್ತೂರ್ದ ಜೋಕ್ಲ ಭರತನಾಟ್ಯ ಮಸ್ತ್ ಲಾಯ್ಕಾದಿತ್ತುಂಡು ಎಂಕ್ಲು ತುಯ್ಯ ಬೊಕ್ಕ ಜೋಕ್ಲೆಗ್ ದೇವಸ್ಥಾನ ದನಿಕುಲ್ನ ಕೈಟ್ ನೆನಪಿನ ಕಾಣಿಕೆನ ಮಾತ ಜೋಕ್ಲೆಗ್ಲ ಕೊರಿಯೇರು ಮುದ್ದುಲೆ ಮಂಗದ ಸೈನ್ಯ ಉಂಡು ಮುಲ್ಪ ಮಾತಾಯ್ತಲ್ಲ ಹೆಡ್ ಮಂಗ ಬೆಂಡನ್ನ ಬೆಂಡನ್ನ ಜೋರ್ ಬಸ್ ಬರ್ತಾರ ಎಂತ ಕಂಡೀಷನ್ ಅಂಡಿ ಆ ಬೇಕಾದ್ರೆ ಒಂದು ಟೇಬಲ್ ಫ್ಯಾನ್ ಬೇತಲದ ಫ್ಯಾನ್ ಬಾಡಿ ಕನ್ನಡ ಪುಣ್ಯ ಅಂತ ಬರೆದಿತ್ತಂಗೆ ಮಲ ಪುಣ್ಯ ಅಂತ ಓದುದು ನಂಗೆ ಮತ್ತೆ ಕೃಷ್ಣ ನಿಕ್ಕೆ ಪಪ್ಪುನ ಇಂಚಿ ಬಸ್ ಬತ್ತಲಕ ಅಂಗಡಿ ಮುಚ್ಚಿ ಇದಕ್ಕೆ ಮಾರಲ್ಲ ಆಯ್ತು ಉಣ್ಣಾಲು ತೂಕ ಇತ್ತಂಡ ಮುಚ್ಚಿ ಅಂಗಡಿಯಲ್ಲಿ ರಿಮೋಟ್ ಅದು ದಾಲಿದ್ದಾಗಿ ಈ ಕೊಂಚು ಎನ್ನ ಮಗನ ಕಾಯ್ತು ಪಲ್ಯದೈತು ನಂದು ಯಾಂತೈತೆ ಒಂದು ಕಾಯ್ತೈತೆ ಬೇರೆ ಒಂದು ಅಂಡು ಕೇಳ್ತಾನ ಆಡ್ಲಿಕ್ಕೆ ಅಂಡು ಓ ಪಾಯ್ಸಂಬೆ ಓ ಪಾಯ್ಸಂಬೆ ವರತ್ತ ಗೋಬಿ ಮಂಚೂರಿ ಹಿಂಗದ ಅಂಡ ಎಂಕ್ಲೇನ ಒಂಜಿಲ ಪಪ್ಪು ಜರತ್ತ ಜೋಕುಲು ಏಪ ಮಲ್ಲಕ್ಲಿ ಎತ್ತು ಕೊರ್ಪು ನಿತ್ತಿನವಿ ಸಾಮಾನ್ ತಿಂತ ಮಾರಿ ಇನ್ಯಾಕ್ಲಿ ಇದ್ದೇರೆ ರಾಜೇಂದ್ರನ್ನೇ ಬರ್ರಂಡೇನೆ ನಾನು ಬೊಕ್ಕ ತಿಕ್ಕಲೆಂದು ಇದ್ದೇರಾ ಮರುವೇರ
काग डेपू गया है मेरे तो ना लेजर हाँ तो ಪಚ್ಚೆದ ಅಂತ ಕಡಿಮೆ ಅಂತ ಇರಲಿ 25 ಇರುತ್ತೇವೆ ಬೇತ ಅವೇ ಬೋಡ ಎಲ್ಲಿ ಉಂಟು ಎಲ್ಲಿ ಒಲ್ಲದೆ ನಾನೆಲ್ಲೇ ಅಲ್ಲಿ ಬರ್ತೀನಿ ನಾನೆಲ್ಲ ಜಾತ್ರೆಗೆ ಬರ್ತಿದ್ದೆ ಮೇಲೆ ಗೋಡೆ ಎಳ್ಳುದು ನೀರು ತೈವ ಅವು ಇಂಚಿನ ಕೃಷ್ಣ ಅವು ಇಂಚಿನ ಅನ್ಪೇರೆ ಅವು ಅದು ಗೋಬಿ ಮಂಚೂರಿ ಅಂದೆಲ್ಲ ಅವತ್ತು ಅಂಗಡಿ ಪುರ ಒಂದಂತೆ ಕಂಡು ನೀಟು ಓಡಾಡಿ ಮಲ್ಲಂಬ ಓ ಏರಿನಲ್ಲ ಉಂಬೆನೊಂಜಿ ಜಾತ್ರೆಗಳು ತೊಂದರೆ ಇರಲಿ ಮಲ್ಲ ಓಲೆ ಹೆಂಗೆ ತೋಜಿ ಮೊಬೈಲ್ ಅಥವಾ ದಾಯಿಗೆ ತುಕ್ಕ ಓಡದ 7 ರೂಪಾಯಿದ ಕಾರೇ ಅವಳು ಸಾರಿ ಇಟ್ಟಿದ್ದಿ ಓಡಿ నుంచి ನಾಡದಲ್ಲಿ ಒಂದಿಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದಿಚ್ಚೆ ಇಯರಿಂಗ್ ಒಂದಿಲ್ಲ ಒಂದಿಚ್ಚಿ ದೆತ್ತ ನೋಡೊಂದು ತೂಪುನು ಆರ್ನರ ಮನಸ್ಸು ಆಡ್ಚ ಊದೆತ್ತ ನಂದೆ ಗೊತ್ತಾ ಅಪ್ಪುಚ್ಚಿ ಮಾರ್ಯಾರೆ हाँ उन्हें शो कुंडी Dusok. Oh, ipe dah. Lutawan. Awa, irad leto, ngeragale. Ati, irad leto. Final nende tonda. Indu aita? Finally nende tonda. Kaman pergotchi. 400 ata? 400. ಇಪ್ಪಲ್ಲ ಆನ್ಲೈನ್ ಇರ್ತಾರೆ ನಂಗೆ ಶಾಪ್ ಇರ್ತಾರೆ 50 ರೂಪಾಯಿ ಕಡಿಮೆ ಅಂತಾರ ಎತ್ತು ಕಡಿಮೆ ಅಂತಾರೆ ಎತ್ತನಕ್ಕೆ 20 ರೂಪೀಸ್ ಕಡಿಮೆ ಮಲ್ಸೆ ಲೇಸರ್ ನೆಲ್ಲೆ ತೋಜವೆ 400 ಸರಿ 400 ಕಟ್ಟೆ 500 ಇದು 120 ಕೊಡಿ ಮಲ್ಲೆ ಆಪತ ಅಕ್ಕಡೆ ಪುರ ದಾಟಿ ಅಡಿ ಕೊಂಚ ಏನಿಲ್ಲತಿ ನಂದು ತೆತ್ತ ನಂದು ಸಮಾಧಾನ ಇತ್ತು ಕೋಡೆ ಕೂತದಯ್ಯ ಅಂದೆ ಕೂತ್ಬೇಕಾದ್ರೆ ಬೇರೆ ತಂದನಾರ ತೂಕ ಓಪನಡ ಕಾಸು ಕಾಣದಾರ ಥ್ಯಾಂಕ್ ಯು ಪಾಪ ಜೋಕ್ಲೇಟ್ ಎಲ್ಲೇ ಬರ್ಪ ಅಂತ ಬಂದು ಪೋತ ಇನಿ ಕೊರ್ಲೆ ಅವೇ ಕೋಡೆಲ್ಲೇ ಬರ್ಪ ಅಂತ ಕಡಿಮೆ ಬರ್ಪಾರ ಬೇರೆಟ
मनीष बोर्ड स्वीट मनीष ना कृष्ण बोला मनीष बोड़ा ओ मनीष आके भी ಗೋಡೆ ಕೇಂದ್ರ ಮಗು ಬೋಡ ಅಂತ ಗೋಡೆ ಬಂದು ಫುಲ್ ಆಗಿತ್ತು ನೈಕಿನಿ ಬಾಕಿ ಯೋಗಿ ತಕ್ಕನ ಟೊಪ್ಪಿದಿಲ್ಲ ಯೋಗಿ ತಕ್ಕನ ಹೆಲ್ಮೆಟ್ ವರ್ಷ ಆಗ್ತಿಲ್ಲ ಫೇವ್ರೇಟ್ ಸ್ವೀಟ್ ಕಾರ್ನ್ ಸ್ವೀಟ್ ಕಾರ್ನ್ ನನ್ನ ಇಯರಿಂಗ್ ತೊಂಡೆ ಜಾತ್ರೆಗೆ ಬರ್ತೀವಿ ಯಾಕೆ ಬಿತ್ತದೈತೆ ಒಂದು ನಕ್ಲಿಗೆ ಅವಮಾನ ಹಾಕೊಂಡು ಸುದ್ದಿ ಅಕ್ಕ ಕೆಬಿತದೆ ಲಕ್ಷ್ಮಿ ಪಾರ್ಸಲ್ 15 year ಜೇತು ಪೂತದ ಈಗ ನಂಬಲ್ಗಲೆ ಕೃಷ್ಣ ಬೋರ್ಡ್ ಒಂದೇ ತ ನಂಬಲ್ದಿನ ಒಂದುಲ್ಲ ಕೃಷ್ಣ ಮುಂತ ಗೊಬ್ಬನ ತುಗ ಪಡ್ ಪಡ್ ತುಪೆ ಒಂದು ರಟ್ಸದಿತ್ತೇನೆ ಒತ್ತು ಅನ್ನ ಬೇಗ ಅಲ್ಲಿ ಒಂದು ತೀರೆ ಪ್ರಭಾಗ ಬ್ಯಾಗ್ ಎಂಚುಂಡು ಗೋಪಿ ತಿನ್ನೋಡಿಗೆ ಅಮ್ಮೆರಡಿಗೆ ಏನ್ರ ಬೋಡಿಗೆ ಗೋಪಿ ತಿಂದಾರ್ಪ ಗೋಪಿ ತಿಂದಾರ್ಪ ಕೃಷ್ಣ ಮಾಮೂಲಿ ഞാൻ തിരിപ്പിച്ചുണ്ട് ഓക്കെ ഇനിത്തെ ജാത്ര മുഗ്ഗിണ്ട് ജ്യൂസ് പറഞ്ഞ പോയി ಕಾರದ ಬಾಡಿಗೆ ಪುರ ಅಡಿಗೆ ಅವಕ್ಕೆಲ್ಲ ಮಾತ್ರ ಗುಡ್ ನೈಟ್